ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ನಿಕಲ್ನ ಅನುಪಮ್ ಮಲ್ಪುನ ಅರ್ತಿ ವರ್ತಿದ ಸೊಲ್ಮೆಲು. ಎಂಚೊಲ್ಲರ್ ಪೂರ? ಇನಿ ಯಾನೊಂಜಿ ಬ್ಲೊಗ್ ಬೈದೆ. ದಾದ ಪೂರ ತುಪಾವೆನ್ ತೂಕ ಬಲೆ. ಇತ್ತೆ ಕಾಂಡೆ ಒಂಜಿ ಹಾಜರೇ ಆತುಂಡು. ಇನಿತ ವ್ಲೋಗುನು ಯಾನ್ ಶುರು ಮಲ್ತೊಂದುಲ್ಲೆ. ಅವ್ಲ ನಿಕ್ಲೆಗ್ ಮುಗಲನ್ ಪೂರ ತೂಪಾವೊಂದುಲ್ಲೆ. ಇಂಚ ಬರ್ಸ ಬರ್ಪುಂಡಾ ಅಂದ್ ತೂಲೆ. ಬರ್ಸ ಬೋಡತೆ. ಜೂನ್ ಕರೀಂಡ್ ಆಂಡಲ ಬರ್ಸ ಶುರು ಆತಿಜಿ. ಇನಿ ಬರ್ಪುಂಡಾ ಅಂದ್ ಮುಗಲ್ ಪೂರ ಉಂಡು. ಅಂಚಾದ್ ಯಾನ್ ಮಿತ್ತ್ ಪೋದು ತೂವೊಂದುಲ್ಲೆ. ಬೊಕ ಇನಿತ ವ್ಲೋಗ್ನ ಶುರು ಮಲ್ಪುಗ ಪಂಡ್ದಾಂಡ್. ಮಸ್ತ್ ದಿನ ಆಂಡತೆ ವ್ಲೋಗ್ ಪಾಡಂದೆ. ಟಿಪ್ಸ್ನೇ ಪಾಡೊಂದಿತ್ತೆ. ನಿಕ್ಲೆಗ್ಲ ಬೇಜಾರಾದುಪ್ಪು. ಇನಿತ ವ್ಲೋಗುಡು ಒಂಚೂರು ಚೇಂಜ್ ಮಲ್ಪುಗ ಪಂಡ್ದಾಂಡ್. ತುಲೆ ಚಿಟ್ಟೆಲ ಕಾಂಡೆ ಕಾಂಡೆ ಶುರು ಮಲ್ತಂಡ ಐತ ಬೇಲೆನ್. ಅಂಚನೆ ಎಂಕಲ್ನ ಹಾಸ್ಟೆಲ್ದ ಜೋಕುಲ್ಲ ಪಿದಾಡೊಂದೇ ಉಲ್ಲೆರ್. ಕಾಂಡೆ ಕಾಂಡೆ ಆನಗ ಎಂಕಲ್ನ ಅರ್ಮನಣ್ಣೆ ಬರೊಂದುಲ್ಲೆರ್ ಮೀನ್ ಪತೊಂದು. ತುಲೆ ಹಾರ್ನ್ ಪಾಡೊಂದೇ ಬರ್ಪೆರ್. ಜೋಕುಲ್ಲ ಪಿದಾಡ್ದ್ ಪೋವೊಂದುಲ್ಲೆರ್ ಹಾಸ್ಟೆಲ್ದ. ದಾದ ಮೀನ್ ಉಂಡುಂದು ಗೊತ್ತಿಜ್ಜಿ, ತೂವೊಡಾತೆ. ತೂಕತೆ ಬಲೆ ಇತ್ತೆ. ತುಲೆ ಎಟ್ಟಿ ಪೂರ ಉಂಡು, ಎಟ್ಟಿ ಬಂಗುಡೆ ಉಂದು ದಾದ ಮೀನಂದು ಗೊತ್ತಿಜ್ಜಿ. ಇತ್ತೆ ಬೇತೆ ಬೇತೆ ಮೀನ್ ಪೂರ ಬರ್ಪುಂಡು. ಕೆಲವು ಪುದರೆ ಗೊತ್ತುಪುಜಿ. ಜಿಂಜಿಲ ಉಂಡು ಇನಿ. ಮೀನ್ ಮಾತ್ರ ಫ್ರೆಶ್ ಉಪ್ಪುಂಡು. ಯಾನು ತೂಪುಂಡು ದಾದ ದೆತೊನುನು ಉಂದು. ಯಾನ್ ತುಲೆ ಬಂಗುಡೆ ದೆತೊಂಡೆ. 100 ರೂಪಾಯಿಗೆ ಇದು ಕೊರ್ತೀನಿ. ಬರ್ಸಲ ಸುರ ಆಂಡ್ ತುಲೆ, ಖುಷಿ ಆಪುಂಡು ತೂನಗನೆ. ಬರ್ಸ ಜೋರು ಬರೊಡು, ಅಪಗ ಜೆಪ್ಪೆರ್ಲ ಎಡ್ಡೆ ಆಪುಂಡತೆ. ಖುಷಿ ಆಪುಂಡು ಅವು ಮಜಾನೆ ಬೇತೆ ಒಂಜಿ. ಇತ್ತೆ ಪೂರ ಜೋಕ್ಲೆಗ್ ಅವು ಪೂರ ಇಜ್ಜಿ. ಎಂಕಲ್ ದುಂಬು ಪೂರ ಅಂಚಿನೆ ಶಾಲೆಗ್ ರಜೆ ತಿಕ್ಕುನತೆ ಇಲ್ಲಡ್ ಬತ್ತುದು ಶೋಕುಡೆ ಜೆಪ್ಪುನು. ಜೋಕುಲ್ಲ ತೂಲೆ ಕೊಡೆ ಪತೊಂದು ಪೋಂದೇ ಉಲ್ಲೆರ್. ಕೈತಲ್ ಎಂಕಲ್ನ ಹಾಸ್ಟೆಲ್ ಉಂಡು. ಅಂಚಾದ್ ಉಂದು ಹಾಸ್ಟೆಲ್ದ ಜೋಕುಲು ಪೂರ ಪೋಪುನು. ನಿಕುಲ ಒಂಚೂರು ಬರ್ಸನ್ ತೂಲೆತ. ಇತ್ತೆ ಯಾನ್ ಒಂಚೂರು ಬೇಲೆಡ್ ಬಿಸಿ ಉಲ್ಲೆ. ಅಂಚಾದ್ ನಿಕ್ಲೆನ್ ಪಿದಾಯಿ ಕೊನೆರ ಆಯಿಜಿ. ಅಂಚ ಯಾನ್ ಮೂಲೆ ವ್ಲೋಗ್ ಮಲ್ತೊಂದುಲ್ಲೆ. ತೂಲೆ ಉಂದು ಎಂಕಲ್ನ ಪುಚ್ಚೆ, ಎಂಕಲ್ನತ್ ಇಡೆ ಬೈದಿನಿ ಕಿನ್ನಿ. ಪಾಪ ತೋಜುಂಡು ಬರ್ಸತೆ ಅಂಚಾದ್ ಕುಲ್ಲಡ್ ಪಂಡ್ ಬುಡ್ತೆ ಯಾನ್. ಎನನ್ ತೂನಗ ಬಲಿಪುಂಡು ಅವು ಪೋಡಿದ್. ಕೆಲವು ಜೋಕುಲು ಪೂರ ಬರೋಂದುಲ್ಲೆರ್ ಇಲ್ಲಡ್ದ್. ಉಂದು ನರ್ಸಿಂಗ್ ದಕಲ್ನ ಹಾಸ್ಟೆಲ್ ಅಂಚಾದ್. ಉಂದು ತೂಲೆ ಗುರ್ಬಿಯನ್ನ. ಉಂದು ಗೂಡು. ಯಾನ್ ಗೂಡು ದಾಲ ಕಟ್ದಿಜಿ. ಖಾಲಿ ಒಂಜಿ ಹೂಜೆನ್ ಕಟ್ಟಿದಿನಾತೆ. ಅವ್ವೆ ಬತ್ತುದು ಗೂಡು ಕಟ್ಟಿದಿನಿ. ಕಾಂಡೆ ಕಾಂಡೆ ಒಂಜಿ ಗುರ್ಬಿ ತಿರ್ತ್ ಬೂರುಂಡು. ಅವು ತಿರ್ತ್ ಪಾಡ್ದಿನ ಅಂದ್ ಗೊತ್ತಿಜ್ಜಿ ಎಂಕ್. ಆಂಡಲ ತಿರ್ತ್ ಬೂರ್ನಗ ಎಂಕ್ಲೆಗ್ಲ ಬೇಜಾರಾಪುಂಡತೆ. ಅಂಚಾದ್ ಯಾನ್ ಅವೇನೊಂಜಿ ಎಡ್ಡೆ ನಡ್ಗೊಂತುಂಡು ಪಂಡ ತಿರ್ತ್ ಬೂರ್ದಿನ ಪಾಲೆತೆ. ಅಂಚಾದ್ ಅವೇನ ಒಂಜಿ ರಟ್ಟೆದ ಬಾಕ್ಸ್ಡ್ ಪಾಡ್ದು ಐಕ್ ಒಂಜಿ ನುಪ್ಪು ಎಂಚ ಕೊರ್ಪುಂಡು ನುಪ್ಪುನು ಅವಲ ಸರ್ಕಸ್ ಮಂತುದು ಒಂಜಿ ಐಸ್ ಕ್ರೀಮ್ ಕಡ್ಡಿಡ್ ಐತ ಬಾಯಿ ಕೊರೊಂತೆ. ಅವು ಬದುಕುನ ಅಂದ್ ಧೈರ್ಯ ಇಜ್ಜಿ ತೂಲೆ. ಉಂದು ರಡ್ಡನೇತ ದಿನ. ಆಂಡಲ ದಾಲ ಇಂಪ್ರೂವ್ಮೆಂಟ್ ಅಂದತ್ ಒಂಚೂರು ಓಕೆ ಅಂಚಿಂಚಿ ಪೋವೊಂತುಂಡು. ಉಂದು ತೂಲೆ ಐಕ್ ನುಪ್ಪು ಪೂರ ಪಾಡ್ದಿನಿ ಯಾನ್. ಮಸ್ತ್ ಗುಬ್ಬಿಲ ಕಿನ್ನಿ ಪೂರ ದೀದ್ ಆತ್ಂಡ್. ದೀವೊಂದೇ ಉಪ್ಪುಂಡು. ಅವೆನ್ ತೂಯೆರೆ ಖುಷಿ ಆಪುಂಡು ಎಂಕ್ಲೆಗ್ಲ ಒಂಚೂರು ಟೈಮ್ ಪಾಸ್ ಆತೆ ಅಂಚಾದ್. ಬೊಕ ಪಾಪ ಅತೆ ಓಡೆ ಪೋಪುನವು. ಜೋಕುಲ್ಲ ತೂಲೆ ಒಂಚೂರು ದೊಂಬತ್ತಂಡ ಯಾವು ಬ್ಯಾಟ್ ಪತೊಂದು ಬರ್ಪೆರ್. ರೋಡುಡೆ ಗೊಬ್ಬುನಿ. ಬೊಕ ದಾಲಜಿ ಗಾಡಿ ಬರಡ್ ದಾದ ಆವಡ್. ಗೊಬ್ಬುನ್ ಮಾತ್ರೆ. ಎಂಕ್ಲೆಗ್ಲ ತೂಯೆರೆ ಎಡ್ಡೆ ಆಪುಂಡು. ತೂಲೆ ಎಂಕಲ್ನ ಗುರ್ಬಿ ಅರಿ ತಿನೊಂದುಂಡು. ಐಕ್ ಯಾನ್ ಪಾಡುವೆ ಕಾಂಡೆ ಆನಗ ಒಂಚೂರು ಅರಿ ಅಂಚ. ಮಸ್ತ್ ಉಂಡು ಮೂಲು. ಏತ್ ಗುರ್ಬಿಲ ಉಂಡು. ನಿಕುಲು ಏಪಲ ಎನ್ನ ಟಿಪ್ಸ್ ತೂದು ಬೇಜಾರಾದುಪ್ಪು. ಐಕ್ ಒಂಜಿ ಇನಿ ಒಂಜಿ ಚೇಂಜ್ ಮಲ್ಪುಗ ಪಂಡ್ದ್ ಯಾನ್ ಒಂಜಿ ವ್ಲೋಗ್ ಪಾಡ್ದಿನಿ. ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಕಮೆಂಟ್ ಪಾಡ್ಲೆ, ಪೂರೆರೆಗ್ಲ ಉಂದೆನ್ ಶೇರ್ ಮಲ್ಪಲೆ. ಅಂಚೆನೆ ಈ ವ್ಲೋಗ್ ತೂದು ದಾದ ಎನ್ನುಂದು ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಅತ ಟಿಪ್ಸೇ ಪಾಡೋಡ ಅವೆನ್ಲ ಎಂಕ್ ಪನ್ಲೆ. ಎಂಕ್ಲ ಗೊತ್ತಾಪುಂಡತೆ. ಫೀಡ್ಬ್ಯಾಕ್ ಕೊರಂಡ ಎಡ್ಡೆ ಆಪುಂಡು. ತೂಲೆ ಮಸ್ತ್ ಗುರ್ಬಿ ಬತ್ತುಂಡಿತ್ತೆ ತಿನೊಂದೇ ಉಂಡು. ಉಂದೆನ್ ತೂಯೆರ್ನೆ ಖುಷಿ ಆಪುಂಡು. ಬೊಕ ಎಂಕ್ಲ ಮನಸ್ಸಿಗೆ ದಾದನ ಒಂಜಿ ಸಂತೋಷ ಆಪುಂಡು. ನಿಕುಲ್ಲ ಒಂಜಿ ಪಕ್ಕಿಲೆಗ್ ಅರಿ ಇಜಿಂಡ ನೀರುಲ ದೀಲೆ, ಅವು ಬತ್ತುದು ಪರ್ದು ಪೋಪುಂಡು. ಅಪಗ ಬೇತೆ ಬೇತೆ ದಿನಕ್ ಬೇತೆ ಬೇತೆ ಪಕ್ಕಿಲು ಬರ್ಪ. ಈ ಎಲ್ಯ ವ್ಲೋಗುನು ಯಾನ್ ಇಡೆನೆ ಮುಗಿಪಾವೆ. ಕುಡೊಂಜಿ ಪೊಸತೊಂಜಿ ವ್ಲೋಗ್ಡು ನಿಕ್ಲೇನ್ ತಿಕ್ಕುವೆ. ಪುರ್ಸೊತ್ ಮಲ್ತು ಇನೇಕ ಮಸ್ತ್ thanks. ಅಂಚೆನೆ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಪಾಡ್ಲೆ, ಪೂರೆರೆಗ್ಲ ಒಂದಿನ ಶೇರ್ ಮಲ್ಪ್ಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದೆ ಎನ್ನ ಚಾನಲ್ ತೂಲೆ. ಸೊಲ್ಮೆಲು.